ಜನ ಮಲ್ಲ ಕಾಡು 1 ರೂಪಾಯಿ ಮಾಡಿ ಅಣ್ಣ ನೀನು ಟಿ ವಿ ಇಡುವಂತ ತೂಟ ಯಾರು ಈಗಕ್ಕೆ ಮಾತಾ ಫುಲ್ ಆದ ಮಾತು ಖಾತೆ ಅಣ್ಣ ಅಣ್ಣ ಇನ್ನ ಈ ಅದೇ ಎಂಗಲ್ ಲೆಪ್ಪಲೆ ಎಂಗ ಖಾತೆ ಅಲ್ಪ ಫುಲ್ ಅದೇ ನಾನು ಹಲೋ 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 ಎಂಚಿನ ಇಂಟರ್ವ್ಯೂಗೆ ಎಂಕ್ಲೇನ ಟೀ ಲಿಪ್ಪುಲಿ ಎಂಕಲ್ ನಾವು ಮಲ್ಲ ಮಲ್ಲ ಒಂದೊಂದು ಇರೇ ಗೊತ್ತಿದ್ದಾವು ಎನ್ನ ಸ್ಟೋರಿ ಮಲ್ಲ ಟಿವಿ ಬಂದ್ಬಾರ ಕೊಂಚ ಇಂಟರ್ವ್ಯೂ ಬೋರು ಅದು 15 ನಿಮಿಷ ಟ್ಯಾನ್ ಕುಳ್ಳು ಪಾತ್ಯಾವು ಮುಳ್ಳು ಕುಳ್ಳು ಗೊತ್ತಲ್ಲ అయితే కుంటుంది అల్లే వాటిని కుంటుంది మనం అర్థం అల్ప ఇరే మిత్రుడు బయట ఇంకా కుండి ನಮಸ್ತೆ ಈತನೇಟ ಏರ್ಲ ನಮಸ್ತೆ ಅಂತೀರಿ ಈತನೇಟ ಈರೇಗ್ ಬಂತೀನಿ ಅತ್ತವ ಕಾರ್ಯಕ್ರಮ ಮಲ್ಪಡಂಡೆ ನಮಸ್ತೆ ಪನೋಡಿ ಓಕೆ ಇನಿ ಈರು ಎಂಕಲ ಪ್ರೋಗ್ರಾಮ್ ದ ಗೆಸ್ಟ್ ಇಂಚಿನ ಫಸ್ಟ್ ಗೆಸ್ಟ್ ಓಕೆ ಸೀರಿಯಸ್ಲಿ ಕುಲ್ಲೋಡು ಕ್ಯಾಮರಾ ತೂಡು ಏನಡ ಪಾತಿರೋಡು ಓಕೆ ಕತ್ತೇನು ಇತ್ತಿ ನಲ್ಕ ಪನೋಡು ಜಾಸ್ತಿಲ ಬುಡ್ಚಿ ಕಮ್ಮಿಲ ಬುಡ್ಚಿ ಓಕೆ ರೆಡಿ ಇತ್ತ ಈರ್ನ ಪುದರ್ ಬನ್ನಿ ಲಕ್ಷಪತಿ ಲಕ್ಷಾಧಿಪತಿ ಅಂಡ ದಯಕುಮಾರ ಇರು ಭಿಕ್ಷೆ ಬೇಡು ಮುಲ್ಪ ರೋಡ್ ಸೈಡ್ ಅಂತತ್ತಿ ಎನ್ನ ಬೊಡಿದಿನ ಪುದರ್ ಲಕ್ಷ ಅಲ್ಲ ಪತಿ ಲಕ್ಷಪತಿ ಆತ ಅವು ಓಕೆ ಅಂಡ ಈರೇಕೆ ಒಂಜಿ ಪುದರ್ ಇಜ್ಜ ನಟುನ ಪುದರ್ ಉಂಡೆ ನಟುನ ಏರ್ಲ ಕಾಸು ಬರ್ನಾಗ ನಟುನ ಪುದರ್ಗೆ ಎಂದು ಕಾಸು ಹೊಡ ಆತೆ ನಟುನೇ ಐಜಿನ ಇರಾಗ ಆಪುಜಿನ ಬೆಗ್ಗರ್ ಬನ್ಲಿ ಓ ಇಂಗ್ಲಿಷ್ ಲ ಬರ್ಪುಣ ಇರಾಗ ಮಾತಾಡ ಪಾತೆರನ್ನು ತೂದು ಗೊತ್ತಂತೆ ಒಂಜಿ 10 ಲಕ್ಷ ರೂಪಾಯಿ ಕೊರ್ಬೆ ಬಣ್ಣ ಜನಗ ಯಾಪ ಎನ್ನಲೇ ಜಸ್ಟ್ ಇಮ್ಯಾಜಿನ್ ಓಕೆ 10 ಲಕ್ಷ ರೂಪಾಯಿ ಕೊರ್ಪೆ ಬಣ್ಣ ಜನಗ 10 ಲಕ್ಷ ಈರು ಎಂಚಿನ ಮಲ್ಗೋರ್ ಬನ್ಲಿ 10 ಲಕ್ಷ ಕೊರ್ನ 10 ಲಕ್ಷ ಹೆಂಗ್ ಈರು ಕೊರ್ನ ಈರು ಬಕ್ಕ ನಟುನಾರ ಯಾರ ಐಕೆ 10 ಲಕ್ಷ ಇದು ಹೆಂಗೆ ಕೊರ್ನ ಯಾನ್ ಐಕೆ 1 ರೂಪಾಯಿ ಬಾಡ್ದು ಇರೇ 10 ಲಕ್ಷದ 1 ರೂಪಾಯಿ ಯಾಂಗ್ ರೂಪಾಯಿ ಈ 8 ಜನ 1 ರೂಪಾಯಿ ಬಾಡ್ನೆ ಬಂಗೋಡು ಈ ಜನ 10 ಲಕ್ಷ ಎನ್ನುಂಡೆ ಕರ್ಮಗ ಊಲೆ ಮೇರೆ ಇರು ಎನ್ನಲೆ ಇರಕ್ಕೆ ಸಪೋಸ್ ಒಂಜಿ ಲಾಟ್ರಿಗೆ ತಂಡ ಒಂಜಿ 10 ಲಕ್ಷ ರೂಪಾಯಿ ತಿಕ್ಕೊಂಡು ಇಜಂಡ ಎನ್ನಂಚಿನ ಏರ್ಲ ಬತ್ತದ ಒಂಜಿ 10 ಲಕ್ಷ ರೂಪಾಯಿ ಇರೇ ಕೊರ್ಪೆ ಅದ್ದಾಗ ಆ ಟೈಮುಡು ಇರು ಎಂಚಿನ ಮಲ್ಪರ್ ಬಂದೆ 10 ಲಕ್ಷ ತಿಕ್ಕಿ ಕೊಡ್ಲಿ ಸೀದಾ ಒಂಜಿ 8 ಲಕ್ಷದ ಕಾರ್ ತೆತ್ತೋಣ ಬಕ್ಕೊಂಜಿ ಅಂತ ಒರಿದಿನೇನು ಬ್ಯಾಂಕ್ ಮಾಡುವೆ ಪಕ್ಕ ಏನು ಅವೇ ಕಾರ್ ಇಡ್ಬೋದು ನಟರ ಸ್ಟಾರ್ಟ್ ನಮ್ಮ ಕಪ್ಪಗೆ ಹೆಚ್ಚೆತ್ತಿ ಕೊರ್ಪೆ 2 ರೂಪಾಯಿ ಬಾಡ್ನೆ 200 ರೂಪಾಯಿ ಆಡು ಅಂಚ ಮತ್ತೊಂದು ನಮಗೆ ಸ್ಪಾಟ್ ಎಡ್ಡೆ ಬೋಡು ಕಲೆಕ್ಷನ್ ಆಡುಂದ ಎಡ್ಡೆ ಜಂಕ್ಷನ್ ಬದುಕುಲೋಡು ಅಪ್ಪ ಕಲೆಕ್ಷನ್ ಆಪುಂಡು ಮೇರೆ ನೇ ಈರ್ಲೆನ್ನು ಟಿಬಲೆ ಬೋಡ್ನ ಅದು ಕೋಟುಡು ಇತ್ತನೆ ಇರುವಂತ ಮಲ್ಲ ಪ್ಲೀಸ್ ಅಂಚತ್ ಮೇರೆ ಎಂಡ ಮರ್ಯಾದೆ ಕೊರ್ಲೆ ರೆಸ್ಪೆಕ್ಟ್ ಯಾನ್ ಈರ್ ಪಣ್ಣೆ ಕಲ್ತಿರ್ದು ಯಾನ್ ಗಾಡಿ ರೋಡ್ ಸೈಡ್ ಇದು ಬತ್ತೀನಿ ಅಂಚತ್ ಮೇರೆ ಯಾನ್ ಈರ್ 10 ಲಕ್ಷ ಕೊರ್ನಲ್ಲ ಯಾನ್ ನಟುನೇನಿ ಹೆಂಗ್ ನೆಟ್ಟೆ ಖುಷಿ ಇರ್ನ ಬುದ್ಧಿ ಬಿಡ್ಬುಜಾರಿ ಬುದ್ಧಿ ಹೆಂಗ ಒಂದೊಂದು ನಟುನ ಬಂಡ ಇರಗೆ ಒಂಜಿ ರೋಗ ಅವು ಇರೆಗ್ ನೆತ್ತ ವಿಷಯ ಗೊತ್ತಿಜ್ ಮೇರೆ ನೆಟ್ಟಿ ಹ್ಯಾಪಿ ಇತ್ತಿನಾತ್ ಮತ್ತೆ ವೈಟ್ಲೆ ಏರ್ಲ ಹ್ಯಾಪಿ ಪರ್ ಚಾನ್ಸ್ ಬಲೆ ಇರ್ ಜಸ್ಟ್ ಅವರ ಫ್ರೀ ಪುಣ ಬಲೆ ಒಂದು ತಿಂಗಳು ರಜೆ ಮಲ್ತೆ ನೋಟಿ ಬಲೆ ಅಡ್ಡೆ ಕೆಲವು ಸ್ಪಾಟ್ ಉಂಟು ಮತ್ತ ಐಟ್ ಸ್ಪಾಟ್ ಲ ಉಂಟಾ ಕೇಳ್ಬೇಕಾ ಕಲೆಕ್ಷನ್ ಆಪುಣ ಮಲಮಲ್ಲ ಸ್ಪಾಟ್ ಉಂಟು ಐಟ್ ಅವು ಒಂದು ಸ್ಪಾಟ್ ಬೋರ್ಡು ಅವು ಸ್ಪಾಟ್ ಬೋರ್ಡು ಬಂದ ಇದೆಲ್ಲ ಲಾಬಿ ಆಪುಂಡ ಎಂಕಲ್ ಮತ್ತೆ ಗ್ರೂಪ್ ಉಂಟು ಗ್ರೂಪ್ ಜಂಕ್ಷನ್ ಏನು ಪಣ್ಣು ಕೋಟ್ ಭಾರತ ನಟು ನಕಲು ಉಳ್ಳಿ ನಟು ನಾಯ ನೀನು ಇಂಚು ಬತ್ತಲ್ಲ ಮಾ ಬನ್ಲೆ ಆ ಪೆತ್ತೋಲ್ ನೆತ್ತಿಲ್ಲ ಕಾಪುಂಡಿ ಅಮ್ಮ ದಾಲ ಕೊರ್ಲೆ ಅಮ್ಮ ಚೂರು ರಾಗ ಬರಡಿ ಹುಳ ಇತ್ತಿನಕ್ಲಿ ಬಿದೆ ಬರ್ಪುಣ ಬರ್ಚ ದಾಲ ಕೊರ್ಲೆ ಅಮ್ಮ ಇತ್ತಂತ ಗ್ರಿಪ್ ಬರ್ತದೆ ಜನಕ್ಕೆ ನನ್ನ ಇರಗ ಚಾನ್ಸ್ ಉಂಟು ಈತ ಅರ್ಹತೆ ಇತ್ತನ ಇನ್ಸಲ್ಟ್ ಮಲ್ಪನ ಇರು ಈರತವನ್ಯ ಯಾನ್ ಈರುಡ ಅರ್ಹತೆ ಗಣ್ಯ ಅರ್ಹತೆ ನಟ್ಟರ ನಟ್ಟರ ಕೊಣ ಪರ ಇರು ನಟ್ಟರ ಅರ್ಹತೆ ಬೊಚ್ಚಿ ಮರ ಈತ ಅರ್ಹತೆ ಯಾವನು ಇತ್ತೆ ಇರೆಗೊಳ್ಳ ಬಿದೆ ಗೇರ್ತಾಲ್ ಪೊಂತುನ 100 ರೂಪಾಯಿ ಕಲೆಕ್ಷನ್ ಆಗ ಮರೆ ಅರ್ಹತೆ ದಾಳಜ್ಜಿ ಮರೆ ಈತೆ ಯಾವನು ಈತೆ ಪಂಡುಗೋರಿ ಅತ್ತೆ ಆತಿ ಬೇತ ದಾಳಜ್ಜಿ ನಟ್ಟುನ ಒಲ್ಪಲ್ಲ ನಟ್ಟುಳಿ ಅಂಡ ದುಡ್ಡು ಪಾಡ್ನೇ ಬೋಡು
దుమ్ము రోడ్ సైడ్ మాత్రం ఎడ్డా ఉంటుంది ఏమైనా దుమ్ముతో పెట్టుకు ఒక బెత్త ఆరాధనాలయకు పోదు నట్టు ఆరాధనాలయ నట్టుండ మధ్యాహ్నం వనసులు అవు లేపుండది అంజపు రాపుండు ಕೆಲವು ఒక ಪಾರ್ಕ್ಡ್ ಪೋರ್ದು ನಟ್ಟು ಎಡ್ಡೆ ಕಲೆಕ್ಷನ್ ದೇಪಂಡ ಆಕಲಿ ಲವ್ ಕುಲ್ಲು ಒಂದು ಪಾತಿರೊಂದು ಪೇರಿದೆ ಅಪ್ಪ ನಮ್ಮ ಅಮ್ಮ ಅಪ್ಪನ ಆಕಲಿ ಕಿರಿಕಿರಿ ಆಪನು ಕಿರಿಕಿರಿ ಅನ್ನಕ್ಕೆ ಆಕಲಿ 10 ರೂಪಾಯಿ ಪಾಡ್ದು ಬಿಟ್ಪೇರು ఒక ಕೆಲವರು లేరు మార్లు అక్కడ ఏంటని గూగుల్ పే ఉండి గూగుల్ పే నట్టున్నాడు అడ్వాన్స్ ನನ್ನ ಅಂಚೆನೆ ಅಂದವು ಇರ್ಲಿಕ್ಕೆ ಪಾಷ್ ನಟ್ಟು ನಕ್ಲೆಗ ಹಾಕೊಂಡು ಹೆಂಗ್ ಹಾಕೊಂಡು ಎಕ್ಸ್ಕ್ಯೂಸ್ ಮೀ ಇದು ಎಕಡೆ ದಿಂಚಿ ಸೂಟು ಕೋಟು ಬಣದಿ ಅನ್ನನ್ ಬಾರಿ ಇನ್ಸಲ್ಟ್ ಮಾಡ್ತಂದಲ್ಲ ರೀ ಡೋಂಟ್ ಟಾಕ್ ನಾನ್ಸೆನ್ಸ್ ದಿಸ್ ಇಸ್ ಮೈ ಟಿವಿ ಓಕೆ ಅಂಡ್ ಹಲೋ ಎಕ್ಸ್ಕ್ಯೂಸ್ ಮೀ ಕುಲ್ಲೆ ಇನ್ನೊಂದು ತಟ್ಟೆ ನೀರು ಬತ್ತಾಳೆ ಹಲೋ ಹಲೋ ಬಲೆ ಅರ್ಥ ಮಾಡ್ತಾರೆ ಕಷ್ಟ ಮಾಡ್ಬಿಟ್ಟಾರೆ ಹೆಂಗ್ ಗೊತ್ತು ಬಲೆ ಇದೇ ಬೋಟ್ಲೆ ಇಡಲೆ ಬೇರೆ ಹಲೋ ಬಳೆ ಮೂಡಲಿ ಎಂಕಲ್ ಯಾಕಾಡ್ ದಿಂಚ ಅವಳು ಒಂದು ಎಂಕ್ ಬೋಡಿತ್ತು ಒಂದು ಅದೇ ಅಟ್ಟರ ಕಾಸು ಬಂಡ ಬೆಲ್ಲ ಈತು ತಿಕ್ಕು ಜಾವು ಲೆಕ್ಕದ ಕೆಲವರು ಮಲ್ಲ ಜನ ಕುಲುಪ್ಪುನಾಗ ಮಲ್ಲ ಒಂಜಿ ಪರ ನೋಟು ಕಂತು ಬಾಡಿರು 4 ಜನ ಉಪ್ಪುನಾಗ ಮಲ್ಲ ನೋಟು ಬಂಡು ಅವು ನೋಟು ನಡಪುನೇಜಿ ತುಂಬುದು 500 ನೋಟು ಅವು ಪೋಪು ನನ್ಲ ಪಾಡೊಂದುಲ್ಲೇರವೆ ಕೆಲವರು ಪಾಡುವೇರು ಕೆಲವರು 5 ಪೈಸೆ 10 ಪೈಸೆ ಇದು ದಾದಾನ್ ಪಾಡು ಸುಮಾರು ಮುರನಿ ಚಿಲ್ಲರಿತ್ತು ದುಂಬುದ 10 ಪೈಸೆ 20 ಪೈಸೆ 5 ಪೈಸೆ ఒక ఆయన ఎల్మిండాక గుజ్జిరిదాక ಮಾಡ್ತೀವಿ ఓవా నమ్మనే దాకా ఉల్లేరు ಕೆಲವರು ಮಾತ ಕೆಲವರು ಎಂಗ್ಲಿತ ಕುಳ್ಳುದು ಪಾತೆ ಎಂಗ್ಲ ಅಮ್ಮ ಪಂಡಿ ಬೆಟ್ಟಿಗೆ 10 ರೂಪಾಯಿ ನೋಟು ಬಾಡು 1 ರೂಪಾಯಿ ಚಿಲ್ಲರ್ ದೆಪ್ಪುನಿ ಆಗ ಬಸ್ಗೆ ಚಿಲ್ಲರ್ ಇದ್ದಿತ್ತು ಚೂಡು ಆಗ ನಮ್ಮ ಚಿಲ್ಲರ್ ದೆಪ್ಪು ಅಂಚಿನ ಜನಕ್ಕೂ ಉಲ್ಲೇರು ಯಬ್ಬೋ ದಾದಾನ್ ಪಾರು ಕೆಲವರು ಒಟ್ಟಿಗೂ ಲವರ್ ನಕಲು ಒಟ್ಟಿಗೆ ಪಾಡು ಇರುತ್ತೆ 50 ರೂಪಾಯಿ ನೋಟ ಮಲ್ಲ ಕತ್ತಿರು ಪಾಡು ಪಾರ್ಕ್ಡ್ ಕೋಟೆ ಬಾರ್ದಿ ಇನ್ನು ಕಾಂಡೆ ಆಯ್ನಿ ಬರ್ತದೆ ಎಂಡಕ್ಕೆ 10 ರೂಪಾಯಿ ತಿನ್ನು ಕೂರು ನಾನು ಕೋಟೆ ನೆನಪಿಚ್ಚಂದ 5 ಪಾಡ್ತೀನಿ 10 ರೂಪಾಯಿ ಕೂರು ಆ ಎಂಚಿನ ಎನ್ನ ಸ್ಕೀಮು ಸೇರ್ದಿನ ಅಂಚಿನ ಕಳ್ಳಿ ಕೆಲವರು ಬೊಕ ಎಂಕ್ಲು ಎದುರು ಅಂತ ಒಂದು ಪನ್ಪುನಿ ಅಂಚ ಮಲ್ಲ ಪಾತಿರು 9 ಪೈಸೆ ಪಾಡ್ತೀವಿ ಸೀದಾ ಹೋಗ್ಬಿಡಿ ಇರು ಎಂಕ ಮನಿ ಡೋಸ್ ದೀಪಾರ ಇತ್ತೆ ಮಾತೇರಕ್ಲ ಬರ್ತದೆ ಐತಿ ಸುಮಾರು ಜನ ಉಳ್ಳೇರು ಎಂಕಲ ಯೂನಿಯನ್ ಜಿಂಜ ಜನ ಉಳ್ಳೇರು ಒಂದೊಂದು ಲೊಕೇಶನ್ಗೆ ಇತ್ತೇ ಜನ ಒಂದು ಏರಿಯಾಡು 7 ಜನ ಬಂಡ 7 ಜನ 5 ತೆಚ್ಚ ಪಾರೆಚ್ಚು 7 ಜನ ಬಂಡ 5 ಜೆಂಟ್ಸ್ ಅಂಡ 2 ಲೇಡೀಸ್ 2 ಪುಂಜೋಳ್ಬೋದು ಅವಳ ಕಣ್ಣು ಕಲ್ಲ ಇಜ್ಜಿನ ಕಣ್ಣು ಕಲ್ಲೆ ಮನ ಅತೀತೆ ಒಂದು ವೇಳೆ ಯೂನಿಯನ್ ಉಪ್ಪಂದಿನ ಉರಿಯೇ ನಟ್ಟು ನಾಯಿ ಬತ್ತದ ಕುಲಿಯಡ ಅವು ಗೊತ್ತಾವು ಎಂಕಲ್ಲ ಸ್ಮೆಲ್ ಡೇ ಗೊತ್ತಾವು ಎಂಕ್ಲೆ ಕಲ್ಪಾಡ್ದು ಸ್ಪ್ರೇ ಮಲ್ತೆ ಬಿಡ್ಬೋದು ಅಂಚ ಕಾಳಿ ಸ್ಮೆಲ್ ಗೊತ್ತಾವು ಒಂದು ನಮ್ಮ ನಾಯಿ ಹತ್ತು ಬೊಕ್ಕ ಕೆಲವರು ಉಳ್ಳೇರು ಎಂಕ್ಲೇನು ಏರಿಯಾಡ್ದು ಬೆರಿ ಬತ್ತಾರು ತೂಪೇರು ಬತ್ತದ ನಮ್ಮಲ್ಪನೆ ಮಸೀದೆ ತೂಪುಣಿ ಸುಮಾರು ಜನ ಐಕಂದೆ ನಮ್ಮೆಟ್ಟು ಬೌನ್ಸರ್ ನಕಲು ಶತ್ರು ಬಂಡ ಎಂಕಲ್ನ ಬಟ್ಟಲ್ಗೆ ಏರ್ 9 ಪೈಸೆ ಪಾಡುಜಿ ಆಯ್ ಶತ್ರು ಮಿತ್ರ ಏರ್ ಬಂಡ ಯಾಪಲ ದುಡ್ಡು ಪಾಡಂದೆ ಪೋಪುಜಿ ತುಳಿ ಆಯ್ ಮಿತ್ರಿ ಕೆಲವು ಎಂಕಲ್ ಬಸ್ ಸ್ಟ್ಯಾಂಡ್ ಕುಳ್ಳುವತಿ ಅವು ಕಾಚು ಪಾಡಂದಾಗ ಪೋಪು ನೀಚಿ ಆ ಕೋಟೆ ಪಾಡ್ದೆ ಇನಿ ಪಾಡುಜಿ ಅವು ದಾಳಿ ಚಿಲ್ಲರಿ ಲೆಕ್ಕದ ಮಿತ್ರನ ಶತ್ರು ಈರು ಅವಲತ್ತು ಒಂದು ಲತ್ತು ಈರು ಎಂಚಿನಂದೆ ಅಂದಾಜಿ ಹಾಪುಜಿ ಹೊರವರ ಶಿವಪ್ಪ ಕಾಯೋ ತಂದೆ 3 ಲೋಕ ಸ್ವಾಮಿ ದೇವ ಹಸುವೆಯನ್ನು ತಾಳಲಾರೆ ಕಾಪಾಡೆಯ ಇರ್ನ ಜನ್ಮುಡ್ರಾಟ್ರ ಪೇರೆಲ್ಲ ಗೊತ್ತಿದ್ದಾರ ಅತ್ತೆ ಇರು ದುಂಬು ಪದ್ಯ ಬಣ್ಣದಿತ್ತಾರ ಪದ್ಯ ಬಣ್ಣ ಎಡ್ಡೆ ಉಂಡು ಇರೇ ಪದ್ಯ ಪಂಡು ಬಂದು ನಟ್ಟುಲ್ಲಿ ಐತೆ ಮುಲ್ಪ ಕುಲ್ಲುದು ಪದ್ಯ ಬಣ್ಣಿನಿ ಈ ರೋಡ್ ಸೈಡ್ ಇಡ್ಬೋದು ಜನ ಐತಿ ನಾವು ಅವಲ ಬಣ್ಪರ ಇಂಟ್ರೆಸ್ಟ್ ನಾನು ಹಾರ್ಮೋನಿದ ಅನ್ಲಿ ಸುಮಾರು ಹುಡುಗಿರು ಹಾರ್ಮೋನಿದ ಈ ಜೀರ್ ಬಾರ್ಪಾರ ಬಾಜಲ ಅಣ್ಣ ಒಂಚೂರು ನೀರ್ದ ಬಾಟ್ಲ್ ಬರ್ಲಿ ಅಣ್ಣ ಎಂಚಿನಿ ಸಾರಿ ಎಂಚಿನಿ ಸಾರಿ ಅವು ಎನ್ನ ಬ್ಯಾಗ್ ಅವು ಏನು ಕಚ್ಚರದ ಬ್ಯಾಗ್ ಮಾಡಿದ್ದೀನಿ ಕಚ್ಚರ ಬ್ಯಾಗ್ ಅವು ಎಂಕ್ ಪಾಡ್ದ ಅಭ್ಯಾಸ ಅವು ಅಂತ ಮತ್ತೆ ಪಾಡು ಚಾವೆ ಅಂತ ಮತ್ತೆ ಪಾನ್ಪೇರ ಅಲ್ಲಿ ಅವು ಎಂಚಿನ ಡಸ್ಟ್ಬಿನ್ ಓಕೆ ಎಕ್ಸ್ಕ್ಯೂಸ್ ಮೀ ನಟ್ಟು ನಕಲು ಬಂಡೊಂಜಿ ಡಸ್ಟ್ಬಿನ್ ಲೆಕ್ಕ ಅಂತ ಅನ್ಪೇರಲ್ಲಿ ಅವು ಐಟ್ ಎನ್ನ ಎಟ್ಟೆಟ್ಟ ಎಕ್ಸ್ಕ್ಯೂಸ್ ಮೀ ಓಕೆ ಗೊತ್ತಾಂಡು ಆಂಡ್ ಅವನಿತ್ತು ಮಲ್ಲ ವಿಷಯ ಮಲ್ಪೊಡ್ಜಿ ಟಿವಿ ಎದುರು ಇದು ನೀರು ಕೊಡ್ತೇನೆ ಇದಕ್ಕೆ ಎನ್ನ ಕುಂಟು ಉಂಟಾಯ್ತು ಕುಂಟು ಅವು ಐರನ್ ಮಲ್ತಿ ಸಾರಿ ದಾದಾನ ಕೊರ್ತೊಳಿಂದ ಬಂಡಲ ಎಂಗ್ಲೆ ಗೊತ್ತಾವು ಮೇರ್ದ ಕಿಸೆ ಕಿತ್ತ ಕೈ ಬಾಡುವೆ
ಕೆಲವು ದರಿದ್ರ ಬತ್ತಿನ ಮುಸುಂಟ್ರುಲ್ಲ 10 ವಯಸ್ಸು ಅದು ಇರು ಏನಂದ ಇಂಚ ತೋಜ ಅವರು ಇದು ಏನು ಇರೇನತ್ತು ಬನ್ನಿ ಕೆಲವು ಬನ್ನಿ ಕೆಲವು ಇಂಚ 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 ಮಿತ್ತು ತೋಜಾಲೆ ಹಾಂ ಹಾಂ ಕೆಲವು ಅಕಲು ಮೋಣತನ ಗೊತ್ತ ನಾಯ ಪಾಯಸ ವಾಡ್ನೆ ಆಯ್ತು ದರಿದ್ರ ಬತ್ತಿನ ಇರು ಇಕ್ಕಿನ ಗುಬ್ಬಾರ ಏನಡ ಕೂಡ ಇಂಚ ಇಂಚ ಮಾಡ್ಬಾರ ಇಂಚೆ ನೆಕ್ ಚತ್ತಿ ಬಕ್ಕದ ವಿಷಯ ಬನ್ನಿ ಐದು ದುಂಬುದನ್ನ ಸ್ಟೋರಿ ಬೇತೆ ಉಂಡು ಬೇರೆ ಇರೇಕೆ ನೋಡ ಒಂಚೂರು ನಾವು ಉಂತದ ಬಾತೇರು ಗಾನಿ ಬಳೆ ಇಂಕ್ 21 ಬಸ್ ಇತ್ತಿನ ಮೇರೆ 21 ನಂಬರ್ದ ಬಸ್ ಇರ್ನತೆ ಇಂಜ ನೀರ್ ಮಾರ್ಗೋ ಬಾಯರ್ನ ಅವತ್ತೇ ಟೋಟಲ್ 21 ಬಸ್ 21 ಬಸ್ದ ಓನರ್ ಇರು ಏನು ಬೆನ್ಸ್ ಕಾರ್ಡ್ ಪೋಂತೆ ಮೇರೆ ಬೆನ್ಸ್ ಕಾರ್ಡ್ ಅಂಡ್ ಆ ಟೈಮ್ ಕಾಸ್ದ ಲೆಕ್ಕ ನಿಜನೆ ಆತ್ ಕಾಸು ಬರೋಂದಿತ್ತು ನಾನು ಕಾಸಿಗೆ ಬೆಲೆ ಕೊಡ್ತೀವಿ ಮೇರೆ ಬರ್ಚನ್ನೆ ಕಾಸು ಖರ್ಚು ಬಂದೆ ಜುಗಾರಿ ಕೋರ್ದಟ್ಟ ಇರ್ನ ಬೆಟ್ಟಿಂಗ್ ಒಯ್ಕ್ ಮಾತೊಂಡು ಇರ್ನ ಕ್ರಿಕೆಟ್ದ ವರ್ಲ್ಡ್ ಕಪ್ ಆ ಕಪ್ ಈ ಕಪ್ಪು ಮಾತೆಕ್ಲೆ ಬೆಟ್ ಮಾಡ್ದೆ ಮೇರೆ ಲೆಕ್ಕ ದಿತ್ತಿಯ ಕಾಸು ಪೂರ ಪೋಯಿನ್ ಇರ್ತಾದ ಅನ್ಪಾರು ಕೋರ್ದಟ್ಟ ಉಂಡು ಬಂಡ ಒಂಜಿ ಬಸ್ ಟ್ಯಾನ್ ಕೋರಿಕೊಣು ಅಂತೆ ಒಂಜಿ ಬಸ್ ಕೋರಿ ಇಂಚ ಲಾಸ್ ಅಂಡ್ ಪಂಡ ದಾಲ ಕಾಸೆ ಬೈಜೆ ಇರೇಗ ಕಾಸೆ ಬೈಜಿ ಮರೆ ನಂಗೆ ಬರ್ಪುನಜ್ಜಿ ನಂಗೆ ಜುಗಾರಿಡು ಪೋಯಿನಿ ಬಟ್ ಕೆಲವು ರೈಟ್ ಕಾಸು ಮಲ್ಪೇರಿಗೆ ಮಸ್ತ್ ಎಂಚಿನ ಕಾಸು ಮಲ್ಪೇರಿ ಇರ್ನ ವರ್ಲ್ಡ್ ಕಪ್ಡು ಎನ್ನ ಮೂಜಿ ಬಸ್ ಬೋತು ಪಂಡ ಮೂಜಿ ಬಸ್ ಇರ್ನ ಜನಕುಲೆಲ್ಲ ಸೊಂಬತ್ತು ವರ್ಲ್ಡ್ ಕಪ್ ಅವತ್ತೇ ಮೂಜಿ ಬಸ್ ಮಾಡ್ದು ಪೋಯಿನಿ ಓ ದೇವರೇ ಒಂಜಿ ವರ್ಲ್ಡ್ ಕಪ್ಡು ಮೂಜಿ ಬಸ್ ಬೋತು ಅವೇ ಪಂಡತೆ ಯಾನ ಟೈಮ್ ಕಾಸು ಗೆಂತಿನೇ ಇಚ್ಚಿ നമ്മുടെ ಬೋರ್ತುನಾತಿತ್ತು ಪೂರ ಇತ್ತು ಕಂಪ್ಲೀಟ್ ಲಾಸ್ ಆದ ನೆಲ ಪತ್ತು ಪೋಯಾನ್ ಇಲ್ಲಿ ಮಾಡ್ದು ಬೋದು ಈ ಲಕ್ಷಪತಿಯರುಲ್ಲೇರು ಆರ್ನ ಸಂದೇಶ ಎಂಚಿನ ಬಣದು ನಮಕೇನ್ಗ ಓ ಅಯ್ಯ ತಮ್ಮಯ್ಯ ಧರ್ಮಾನೆ ತಾಯಿ ತಂದೆ ಕಾಸೊಂದು ನೀಡು ಶಿವನೇ ಓ ಅಯ್ಯ ತಮ್ಮಯ್ಯ ಧರ್ಮಾನೆ ತಾಯಿ 2 ರೂಪಾಯಿ ಕೊರ್ಲಿ ಎನ್ನ ಸಂದೇಶ ಅಂದಾಳಿಜ್ಜಿ ಮೇರೆ ಎನ್ನ ಜೀವನ ಹೊಡಿತೆ ಲೈಫ್ ಒಂದು ಬಂದ್ಬಿಡು ಉಂಡತಿ ಅವೇ ಜನಕುಲಿಗೆ ಸಂದೇಶ ದಯಪಂಡ ಕಾಸು ಇತ್ತಿನಕ್ಲಿ ಕಾಸು ಇಜ್ಜಂದಿನಾಗ ಬೆಲೆ ಕೊಡಲಿ ಕಾಸು ನಮಕ್ ಲಕ್ಷ್ಮಿ ಅಪ್ಪೆತ್ತಿ ಲೆಕ್ಕ ದೇವೇರ್ ಪಂಪೇರು ಅವು ಇಜ್ಜಿಂದ ನಮ್ಮ ಲೈಫ್ ಇಜ್ಜಿ ಕಾಸು ಉಪ್ಪುನಾಗ ಅನ್ಯಾಯ ಮಲ್ಪೊಚ್ಚಿ ಕಾಸು ಇಜ್ಜಂದಿನ ಬೇಜಾರನ್ನ ಕಾಸು ಇತ್ತಿನ ತೆರಿಯೊಂದು ಹೆಲ್ಪ್ ಮಲ್ತು ಬದುಕಲಿ ಅವು ನಿಜವಾದ ಎನ್ನ ಸಂದೇಶ ಬಡವಗೂ ಬೋಡಾಯಿ ನುಪ್ಪು ಅಂಗಿ ಕುಂಟತ್ತು ಅವು ಮನಸ್ಸು ರೂಪಾಡು ಕೆಲವರು ಪಾಸ್ಟ್ ಡ್ರೆಸ್ ಬಾಡ್ದು ಅಲಂಕಾರ ಮಾತ್ರ ಪುನಃ ತಂದೆ ಆಯನ ಬಂಜಿಗೆ ನುಪ್ಪು ಉಪ್ಪುಚ್ಚಿ ಕೆಲವರು ದಾಳ ಇಜ್ಜಿಂದ ಆಡ ಬೋಡ್ತನಾ ತುಂಡು ಆಂಡ ಕೊರ್ಪಿನ ಮನಸ್ಸು ಉಪ್ಪುಚ್ಚಿ ಅವು ದೇವರ ಕೊರಿಯರ್ದಾಂಡ ಬೇ ದಾಳ ಬುಡ್ಚಿ ಮೇರೆ ಲೈಫ್ ಇಸ್ ಎಂಜಾಯ್ ಏತ್ ಬ್ಯಾಂಕ್ ಅಕೌಂಟ್ ಉಂಟು ಆ್ಯಡ್ ದ ಮತ್ತೆ ಅದೇ ತೊನ್ನದ ಒಟ್ರಾಸಿ ಪೆದಮ್ ಏನು ಬರಲಿ ಎಂಟ್ರಿ ಮಾಡ್ತಾರೆ ಇದ್ರೆ ಅದು ಪೆದ ನಿಮ್ದು ಪತ್ತಲ್ಲ Be like Bolar.